guys, welcome back to my YouTube channel. Yani ni incha ಅದು ದೂರ ಪೋಂದಿಲ್ಲ ನೆನ್ವಾರ ನಿಕಲ yani ni ಮೂವಿ ತೇರ ಪೋಂದಿಲ್ಲ ಓ ಪಂಡ ಕಾಂತಾರ ಇತ್ತೆ ಫುಲ್ ಅವೇ ಮೂವಿ ತೋಂದಿಲ್ಲ ಮಾತೆಲ್ಲ ಅಂಚನೆ ನಿಕಲ್ ಪೂರ ತೂತಾರ ನೀ ಅಲ್ಲ ಎನ್ನುವೆ ಯಾಲ್ಲ ಮುರನಿಡ್ದುಕ್ಕ ಎನ್ನೊಂದಿಲ್ಲ ಪೋಡು ಪೋಡು ಒಂದು ಇತ್ತೆ ಕಾಲೇಜ್ ಇತ್ತನ ಕಾರಣ ಇಂಕ ಪೋಯರ ಅಜ್ಜಿ ಅಂಚೆಂಗಿ ನೀ ರಜೆ ಉಂಟು ಕಾಲೇಜಿಗೆ ಅಂಚದು ಇನ್ನಿ ಯಾನ ಅಕ್ಕ ಪೂರ ಪೋಂದಿಲ್ಲ ಎಂಕಲ್ ಟಿಕೆಟ್ ಆನ್ಲೈನ್ ಬುಕ್ ಮಂತದ ಕೋಡೇನೆ ಅಂಚ ಐತೆ ತುಯರ ಪೋಂದಿಲ್ಲ ಮಸ್ತ್ ಜನ ಪನ್ನೊಂದಿಲ್ಲ ಮಸ್ತ್ ಎಡ್ಡುಂಡು ನನ್ನ ಯಾಲ ತೂಡು ಎಂಚ ಉಂಡು ತೂದು ನಿಕ್ಲೆಗೆ ಎಂಚ ಉಂಡು ಯಾಲ ಪಂಪೆ ಇತ್ತೇನು ಪೋಂದಿಲ್ಲ ಇಲ್ಲೇ ಯಾನು ಮಾಲ್ಗೆ ಯಾನು ಟಿಕೆಟ್ ಬುಕ್ ಬಂದೀನಿ ಭಾರತ್ ಮಾಲ್ಗೆ ಇತ್ತೆ ಯಾನು ಉಲೈ ಪೋಂದಿಲ್ಲ ನಾನು ಲಿಫ್ಟ್ ಹೋಗಿಲ್ಲ ಇಲ್ಲಿ ಮಾಲ್ಡ್ 10 ಜನ ಇದ್ದೇನೆ ಇನಿ ಬುಕ್ಕ ಗುರುವಾರತೆ ಅಂಥದ್ದು 10 ಜನ ಇದ್ದೇನೆ ಶನಿವಾರ ಆಯ್ತಾರ ಬಂದ ಮಸ್ತ್ ಜನ ಹೋಗ್ತೇವೆ ಶನಿವಾರ ಪುರ ಕಾಲೇಜಿದ ಪೂರ ಮಸ್ತ್ ಜೋಕ್ ಹೋಗ್ತೇವೆ ಇತ್ತ ಟಿಕೆಟ್ ಕಣ್ಣಾರ ಬತ್ತಾ ಎಂಕುಲಿತ್ತೆ ಪಾಪ್ಕಾರ್ನ್ದ ತೊಡುವ ಮೂವಿತು ನಾವು ಪೂರ ಸ್ಟೋಕ್ ಹಾಕೊಂಡತ್ತೆ ಪಾಪ್ಕಾರ್ನ್ ನೀಟಾವು ಎಲ್ಲ ಇದೆಯಾ ಊಟ ಮುಖ ತಿಂತಾವ ತುಳಿತೆ ಥಿಯೇಟರ್ದೊಳಗೆ ಬತ್ತಾ ಆಮೇಲೆ ಮಸ್ತ್ ಕತ್ತಲೆ ಕತ್ತಲೆ ಉಂಟು ಜನ ಅಂತಂತ ತೋಜ್ಬೇರೆ ಮತ್ತೆ ನಮ್ಮ ಸೀಟ್ ನಾಡುಡತಿ ಗೊತ್ತಿಲ್ಲ ಮತ್ತೆ ಮೂವಿ ಸ್ಟಾರ್ಟ್ ಆಗ್ಬೋದು ತುಲೆ ಮೂವಿ ಮುಗಿದು ಯಾರು ಬಿದೈ ಬರೋದಿಲ್ಲ ನಮ್ಮತ್ತೆ ಜಯಲಕ್ಷ್ಮಿಗೆ ಬತ್ತ ದಯ ಬಂದ ಅಕ್ಕನ ಫ್ರೆಂಡ್ ಉಳ್ಳೇರಿ ಅಂಚದಾರಡ ಪಾತೇರಿ ಬರ್ತೀನಿ ಸಾರೀಸ್ ಪುರ ಮಸ್ತ್ ತುಲೆ ಶೋಕ್ ಶೋಕ್ ಕಲರ್ ಕಲರ್ ಸಾರೀಸ್ ಉಂಡು ಎಂಕಲ್ ಪೂರ ಯಾಪ ಇಂಚ ಬತ್ತ ದೆಪ್ಪುನೆಲ್ಲ ಗೊತ್ತಿತ್ತು ಮಲ್ಲ ಮಲ್ಲ ಅಂಗಡಿ ತುಲೆ ಶೋಕ್ ಶೋಕ್ದ ಉಂಡು ಸಾರಿ ತುಲೆ ಮುಲ್ಪ ಡ್ರೆಸ್ ಒಂದು ಮಸ್ತ್ ಶೋಕ್ ಉಂಡು ನಮ್ಮ ಲಾಲ್ ಬಾಗ್ ಸ್ವಲ್ಪ ನಡ್ಸೋದು ಬರೋದಿಲ್ಲ ಇಲ್ಲಿ ಪೂ ಪೂರ ಮಸ್ತ್ ಮಾರೋದಿಲ್ಲ ಕಲರ್ ಕಲರ್ ಪಾರ್ಟಿ ಇಲ್ಲಿ ಅಂಚೆನೆ ಜೊಂಬುಳುಂಡು ಮಸ್ತ್ ಬೇಗ ತುಲೆ ಯಾನ್ ಇಲ್ಲಾಗಂತೂ ರೀಚ್ ಆಯ ಯಾನ್ ಅಲ್ಪನೆ ವೀಡಿಯೋ ಮನ್ಪಡಿತ್ತನು ಆ ಅಲ್ಪ ವೀಡಿಯೋ ಮನ್ಪರ ಆಯ್ತು ತಾಯಪಡ ಮಸ್ತ್ ದೊಂಬಿತ್ತಡು ದೊಂಬುಡಿ ಎಂಕಂತೂ ಸಾಕಾದು ಪೋಡು ಮಸ್ತ್ ಬೇಗಾರ್ಲಿ ತರಬೇಡ ಹೊಂತಡು ಅಂಚಾದ ಅನಿತಿ ಇಲ್ಲಾಗ ಬತ್ತದು ವೀಡಿಯೋ ಮಂತಂದುಲ್ಲೆ ದಾದ ಗೊತ್ತಿನ ಎಂಕಂದು ಮೂವಿ ತೂದು ಮಸ್ತ್ ಖುಷಿ ಅಂಚನೆ ಮಸ್ತ್ ಎಡ್ಡೆತ್ತಿಡು ಎಂಚೆತ್ರ ಬಂಡ ಎಂಕ ಮೂವಿ ಬಲ್ಲೇನೆ ಮನಸ್ಸಿಜ್ಜಿ ನನರು ತೂಕನ ಒಂದುಂಡು ಹೈಟ್ ಬುಕ್ ಆಕ್ಟಿಂಗ್ ಅಂತೂ ರಿಷಬ್ ಶೆಟ್ಟಿ ಅವ್ರನ್ನ ಮಸ್ತ್ ಎಡ್ಡೆತ್ತಿನ ಆಕ್ಟಿಂಗ್ ಬುಕ್ಕ ದೈವಪುರ ಬಂದಾಗ ಮೈಪುರ ಜುಮ್ಮ ಅನ್ಕೊಂಡು ಸ್ಟೋರಿ ಪೂರ ಎಂಚೆತ್ತಿನ ಪಂಡು ನಮ್ಮ ತುಳುನಾಡದ ಸಂಸ್ಕೃತಿನ ಒರಿಪೌಂಡ್ ಅಂಚಿನ ಪಿಕ್ಚರ್ ಮಸ್ತ್ ಖುಷಿ ಅಂಡ್ ಮಾತೆಲ್ಲ ತೋಂತೇರು ಅಂಚೆನೆ ಜೋಕುಲರ್ದ ಪತ್ರ ಮಲ್ಲಕ್ಕಲ್ ಸಂತೆ ತೂವಲಿ ಮಸ್ತ್ ಎಡ್ಡುಂಡು ಮೂವಿ ಅಂಚೆನೆ ನಿಖಲ ತೂಲೆ ಏರ್ ಪೂರ ತೂತಿಚಾರ ಬೇಗ ಬೇಗ ಪೋತ್ ತೂಲೆ ಆತೆಡ್ಡುಂಡು ಮೂವಿ ಎಂಕಂತೂ ಮಸ್ತ್ ಖುಷಿ ಅಂಡ್ ಇತ್ತೇನೆ ಕಣ್ಣೆದುರೇ ಬರೋದುಂಡು ದೈವಪುರ ಅಂತೂ ಮಸ್ತ್ ಎಂಕ್ ಖುಷಿ ಅಂಡ್ ಯಾರು ಮುರಡಿಡ್ದಕ್ಕೆ ಅನ್ನೊಂದಿಲ್ಲ ಪಿಕ್ಚರ್ ಪೋಡ್ ದಯಪಡ ಮಸ್ತ್ ಜನ போதில்லை போத்தனா போத்தனா அது அஞ்சரை இங்குல ஒர போடு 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 பண்ணது
ಎಂಕ್ ಇನಿ ಟೈಮ್ ತಿಕ್ಕಡು ಅಂತೂ ಎಂಕ್ ಮಸ್ತ್ ಖುಷಿ ಆಂಡ್ ಮೂವಿ ಪೂರ ತೂದು ಅಂತೂ ಒಂದ್ ಸಂಸ್ಕೃತಿ ಬಗ್ಗೆ ಗೊತ್ತುಲಾಂಡ್ ದೈವದ ಭಕ್ತಿಲ ಹೆಚ್ಚಾಂಡ್ ಎಂಕ್ ಮಸ್ತ್ ಖುಷಿ ಆಂಡ್ ಅಂಚೆನೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಆತಂದೇನ್ವೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಅಂಡ್ ಶೇರ್ ಮಾಡ್ಕೊಳ್ಳಿ ಬಾಯ್.